ರೆನೋವೇಷನ್ ದ ಬೇಲೆ ಪಂಡ ಪೇಪರ್ ಅಂಟಬ್ನತ್ ನಮಸ್ಕಾರ ದನಿಕುಲ್ನಗ್ಲಿಗೆ ಎಂಕ್ಲೆಗಿನಿ ಬೇಲೆ ಎತ್ತನಲ್ಲೇ ಪರ್ಪುಂಜಾಡು ಅಂಚ ಪೋಯೆಟ್ರಿಗ್ ರಾಮಚಂದ್ರನ್ನೇ ಪೀಸ್ ಆ್ಯಂಡ್ ಪೂರ ದಿಂಜದ್ ಕೊರಿಯರು ಅಂಚನೆ ಕರಣ್ಲ ವಚನನ್ನೇ ಚಂದು ಅನ್ನೇ ಐನು ಪೂರ ಕೊಂಡದು ರಾಶಿ ಪಾಡೊಂದಿತ್ತೇರು ಮನೋಜ್ ಅನ್ನೇ ಬೊಕ್ಕ ಧನುಷು ರಡ್ಡು ಜನ ಸ್ಟ್ಯಾಂಡ್ ಸೆಟ್ ಮಂತೊಂದಿತ್ತೇರು ಮಿತ್ತ ಪುಡೆ ಕೊಂಜಿ ಸಾರ್ ನೇರ ಬಾಕಿ ಇತ್ತಂಡು ಅಗ್ಲು ಅಲ್ಲಿ ಅವು ಬೇಲೆ ಪೂರ ಮಂತೊಂದಿಪ್ಪನಾಗ ಯಾನ್ ಮೂಲು ಫೌಂಡೇಶನ್ಗ್ ಸಾರ್ನೆ ಮನ್ಪೇರೊಂಡು ಪಂಡದು ಐನ ಸೈಡ್ ದ ಮಣ್ಣನ್ನು ಪೂರ ಒಕ್ಕದು ಎತ್ತದು ಐನ ಒಂಜಿ ರಡ್ಡು ಇಂಚಿದ ಅದು ಡೀಪ್ ಮನ್ಪೇರ್ ಎತ್ತಂಡು ಅಂಚ ಐನು ಪೂರ ಒಕ್ಕದು ಎತ್ತೊಂದಿತ್ತೆ ಅಂಚನೆ ವಚನನ್ನಾಗ್ಲಿ ಸ್ಲ್ಯಾಬ್ಗು ಪೀಸ್ ಆ್ಯಂಡ್ ಪೂರ ತುಂಬುದು ಪಾರ್ದು ಐದು ಬುಕ್ಕ ಸಿಮೆಂಟ್ ಪೂರ ಪಾರ್ದು ಐನು ಮಿಕ್ಸ್ ಮಂತೊಂದಿತ್ತೇರು ಧನುಷು ಬುಕ್ಕ ಮನೋಜ್ ಅನ್ನೇ ತೀರ್ಥ ಸ್ಟ್ಯಾಂಡ್ ಪೂರ ಸೆಟ್ ಮಂತದ ಐನರ್ದ ಬುಕ್ಕ ಪಿತ್ತಿಗೆ ಅವು ನೀರು ಅಲ್ಲಿ ಪೂರ ರಿಪ್ಪುಂಡು ಪಂಡದು ಶೀಟ್ ದ ಮೇಲಿಗೆ ಒಂಜಿ ಬ್ಯಾನರ್ನ ಟರ್ಪಾಲ್ದ ಲೆಕ್ಕ ಪಾರ್ದು ಎಲ್ಲ ಪೂರ ಐನು ಕಟ್ಟದು ಐನು ವ್ಯವಸ್ಥೆ ಮಂತೊಂದಿತ್ತೇರು ಅಲ್ಲಿ ಆಗ್ನ ಅವು ಬೇಲೆ ಅವದಿಪ್ಪನಾಗ ಈ ಪೇಡೆ ವಚನನ್ನ ಸಿಮೆಂಟ್ ಪೂರ ಮಿಕ್ಸ್ ಆದು ಐನು ಪೂರ ಕೊಂಡೋದತ್ತದು ಕರಾಣಿಗೆ ಪೂರ ನಿತ್ತೇರು ಅಂಚಾಯೆ ಒಂಜಿ ಪುಡಿ ಹಿಡ್ದು ಪ್ಯಾರಪೀಠದ ಗೋಡೆಗೆ ಪೂರ ಸಿಮೆಂಟ್ ಹಾಕ್ಯಾರಾಗ ಶುರು ಮಲ್ತೆ ಅಂಚನೆ ಏನಡ ಮೇಸ್ತ್ರಿಲು ತೀರ್ಥದ ಫೌಂಡೇಶನ್ ಬುಕ್ಕ ಸಾರ್ನೆ ಮನ್ಪೋಲಿ ಇತ್ತ ಪ್ಯಾರಪೀಠ ಸಾರ್ನೆ ಮನ್ಪೋಲಿ ಅಂದೇರು ಅಂಚ ಕರಣ್ ಒಂಜಿ ಕೊಡಿ ಹಿಡ್ದು ಗೋಡೆಗೆ ಸಿಮೆಂಟ್ ಹಾಕ್ಲಿಕ್ಕಾನೆ ಯಾನ್ ಒಂಜಿ ಕೊಡಿ ಹಿಡ್ದು ಸಿಮೆಂಟ್ ಪೂರ ಹಾಕ್ಯಾರ ಶುರು ಮಲ್ತೆ ಧನುಷ್ ಗ್ರೌಟ್ ಪೂರ ಕಲತ್ತದು ಮನೋಜ್ ಅನ್ನಾಗ ಕೊರಿಯೆ ಅಂಚ ಆರು ಪತ್ತನ ಗೋಡೆಗೆ ಗ್ರೌಟ್ ಪೂರ ಹಾಕದು ಐಕ್ ಸಾರ್ನೆ ಮನ್ಪೇರಾಗ ಶುರು ಮಂತೇರು ಚಂದು ಅನ್ನೇ ರಾಮಚಂದ್ರಣ್ಣನ ಒಟ್ಟಿಗೆ ಸೇರೊಂದು ಆರೆಗ್ ಸಿಮೆಂಟ್ ಪೂರ ಕೊರ್ಗ್ಯಾರ ಶುರು ಮಂತೇರು ಅಂಚ ಆರು ಸಿಮೆಂಟ್ ಕೊರ್ಲೆಕಾನೆ ರಾಮಚಂದ್ರನ್ನೇ ಪ್ಯಾರಪೀಠದ ಒಂಜಿ ಸೀಲಿಂಗ್ ಬಾಕಿ ಇತ್ತನ ಸಾರ್ನೆ ಅನ್ಪೇರ ಐಕ್ ಪೂರ ಸಿಮೆಂಟ್ ಹಾಕ್ಯಾರಾಗ ಶುರು ಮಲ್ತೇರು ಅಂಚ ಅಲ್ಲಿ ಆಗ್ಲ ಅವು ಬೇಲೆ ಒಂದಿತ್ತಲೆಕಾನೆ ಎಂಕ್ಲ ಮೂಲು ಕೋಲು ಪೂರ ಪಾರ್ದು ಬುರ್ನಾಸ್ ಪೂರ ಪಾರ್ದು ಸ್ಪಾಂಜ್ ಪಾರ್ದು ಅವು ಫಿನಿಶ್ ಆವೊಂದು ಬತ್ತಂಡು ಈ ಪೇಡೆ ಮನೋಜ್ ಅನ್ನೆಲ ಸಿಮೆಂಟ್ ಪೂರ ಹಾಕದು ಕೋಲು ಪಾರ್ದು ಐಕ್ ಬುರ್ನಾಸ್ ಪಾರ್ದು ಐನ್ ಫಿನಿಶ್ ಮಂತೊಂದು ಬತ್ತೇರು ಅಂಚನೆ ಎಂಕ್ಲ ಅಲ್ಲಿ ಅವು ಪೂರ ಬೇಲೆಲ್ ಫಿನಿಶ್ ಆವೊಂದು ಬತ್ತಲೆಕಾನೆ ಈ ಪೇಡೆ ರಾಮಚಂದ್ರನ್ನೆಲ ಸೀಲಿಂಗ್ ಕೋಲು ಪೂರ ಪಾರ್ದು ಬುರ್ನಾಸ್ ಪಾರ್ದು ಐನ್ ಫಿನಿಶ್ ಮಂತೇರು ಹಾತ್ ಬೇಲೆ ಪೂರ ಆದಾನಾಗ ಚಾಗ ಪೊರ್ತಾನ್ ಬಂದದು ಸೀದಾ ಚಾಗ ಪೋಯ ಚಾ ಪೂರ ಪಾರ್ದು ಬತ್ತದು ಐರ್ದು ಬುಕ್ಕ ಯಾನ್ ಅರು ಮನ್ಪುನ ಪಂಡದು ವಚನನ್ನೇ ಎಂಕ್ ಕೋಲು ಪೂರ ಪತ್ತೇರು ಅಂಚನೆ ಯಾನ್ ಸಿಮೆಂಟ್ ಪೂರ ಪಾರ್ದು ಅರು ಮನ್ಪೇರಾಗ ಶುರು ಮಲ್ತೆ ಮನೋಜ್ ಅಣ್ಣನಾಗ್ಲು ಬಣ್ಣಗನೆ ಚಾ ತಿಂಡಿ ಪತ್ತೊಂದು ಬತ್ತಿಜ್ಜಾಂಡು ಅಂಚಾಗ್ಲು ಹೋಟೆಲ್ಗೆ ಪೋದಿತ್ತೇರು ಅಂಕ್ಲು ಬಣ್ಣಗ ಚೂರು ಲೇಟ್ ಅನ್ ಪಂಡದು ಧನುಸು ಸಿಮೆಂಟ್ ಪೂರ ಹಾಕದು ತೀರ್ಥಗೋಡೆನು ಫಿನಿಶ್ ಮನ್ಪೇರ ಕೋಲು ಪೂರ ಪಾಡೊಂದಿತ್ತೆ ಆಯೆ ಸಾರ್ನೆಗೆ ಕೋಲು ಪೂರ ಪಾರ್ದಾನಾಗ ಮನೋಜ್ ಅಣ್ಣನಾಗ್ಲು ಬತ್ತೇರು ಅಂಚ ಐರ್ದು ಬುಕ್ಕ ಬುರ್ನಾಸ್ ಪೂರ ಪಾರ್ದು ಬೇತೆ ಬೇಲೆ ಚಿಲ್ಲರ್ ಎತ್ತಂಡ ಐನು ಪೂರ ಮಲ್ತೊಂದಿತ್ತೇರು ಐರ್ದು ಬುಕ್ಕ ಎನ್ನ ಆರು ಪೂರ ಟಾಪ್ ಫಿನಿಶ್ ಐನ್ ಹಿಡ್ದು ಬುಕ್ಕ ಧನುಷ್ ಐತ ಸೈಡ್ ಪೂರ ಮೆತ್ತದು ಐನು ಫಿನಿಶ್ ಮಲ್ತೊಂದಿತ್ತೆ ಅಂಚ ಇಂಕ್ಲಲ್ ಅವು ಬೇಲೆ ಮಂತೊಂದಿಪ್ಪನಾಗ ಈ ಪೆಡೆ ರಾಮಚಂದ್ರನ್ನೇ ಪ್ಯಾರಪೀಠ ದಾಡಿತ ಗೋಡೆನು ಪೂರ ಸಾರ್ನೆ ಅನ್ಪೆರಗ ಐಕ ಸಿಮೆಂಟ್ ಪೂರ ಹಾಕೊಂಡಿತ್ತೇರು ಅಂಚನೆ ಕರಣ್ ಆರ್ನೊಟ್ಟಿಗೆ ಕೂಡೊಂದಿತ್ತೆ ಬೇಲೆಗೆ ಅಂಚನೆ ಎಂಕ್ಲ ಸುರು ಕಾಕನ ಪ್ಯಾರಪೀಠದ ಗೋಡೆದ ಸಾರ್ನೆದ ಬೂರ್ನ ಸಿಮೆಂಟ್ ಪೂರ ಚಂದು ಅನ್ನೆ ಕ್ಲೀನ್ ಮಂತು ದೆತ್ತೊಂದಿತ್ತೇರು ಸಿಮೆಂಟ್ ಪೂರ ದೆತ್ತದಾತು ಚಂದು ಅನ್ನೆ ಎನ್ನೊಟ್ಟಿಗೆ ಅರು ಮನ್ಪೆರ ಕೂಡೊಂಡೇರು ಅಂಚ ಬುಕ್ಕೊಂಜಿ ಗೋಡೆದ ಟಾಪ್ನು ಪಾಡ್ಯಾರಗ ಕೋಲು ಪೂರ ಪತ್ಯರ ಸೇರೊಂಡೇರು ಅಂಚ ಐತ ಟಾಪ್ನು ಪೂರ ಪಾರ್ದು ಐನು ಫಿನಿಶ್ ಮಲ್ತೊಂದಿತ್ತೆ ಅಂಚನೆ ಮನೋಜ್ ಅನ್ನೆ ಮುರಾನಿ ಬರ್ಸಗೊಂತೆ ಪೋದಿತ್ತನ ಅರುಣು ಪೂರ ಐನು ಸೋಕು ಫಿನಿಶ್ ಮಲ್ತೊಂದಿತ್ತೇರು ಎಂಕ್ಲೇನ ಅಂಚ ಅಲ್ಲಿ ಅವು ಬೇಲೆ ಒಂದಿಪ್ಪನಾಗ ಈ ಪೆಡೆ ರಾಮಚಂದ್ರನ್ನೇ ಪ್ಯಾರಪೀಠದ ಅರು ಪೂರ ಮಂತದು ಐನು ಫಿನಿಶ್ ಮಲ್ತೊಂದಿತ್ತೇರು ಅಂಚನೆ ಕರಣ್ ತೀರ್ಥಗ ಪೂರ ಕೆಲವು ಬುರ್ನಾಸ್ ಪೂರ ಪಾಡ್ಯಾರ ಬಾಕಿ ಇತ್ತನೆಗೆ ಬುರ್ನಾಸ್ ಪೂರ ಪಾರ್ದು ಐನು ಫಿನಿಶ್ ಮಲ್ತೊಂದಿತ್ತೆ ಎನ್ನ ಪುಡೆಟ್ಲ ಅರುಣು ಪೂರ ಟಾಪ್ ಪೂರ ಪಾರ್ದು ಸೈಡ್ನು ಫಿನಿಶ್ ಮಂತದು ನೈಸ್ ಪೂರ ಮಂತದಾನಾಗ ಈ ಪೆಡೆ ಮನೋಜ್ ಅನ್ನೆ ಆಫ್ ರೌಂಡ್ ಮಂತದು ಅವುಲೈ ಪೂರ ನೀರು ಲೀಕೇಜ್ ಆವಂದ ಲೆಕ್ಕ ಐಕ್ ಬೋರ್ಡ್ ಆಫ್ ರೌಂಡ್ಗು ಗ್ರೌಟ್ ಪೂರ ಕೊಡ್ತು ಐನು ಫಿನಿಶ್ ಮಂತೊಂದಿತ್ತೇರು ಎನ್ನ ಐತ ಟಾಪ್ ದ ಅರು ಪೂರ ಅದು ಐರ್ದು ಬುಕ್ಕ ಸೈಡ್ ಪೂರ ಎಲ್ಲೆಲ್ಲಿ ಅರುಳಿತ್ತ ಐನು ಪೂರ ಮಂತೊಂದು ಐನು ಫಿನಿಶ್ ಮಂತೊಂದಿಪ್ಪನಾಗ ಎಲ್ಲಿ ಅರು ಪೂರ ಮನ್ಪನಾಗ ಎಂಕ್ ಹೆಲ್ಪರ್ ಬೋರ್ಡ್ ನಿಜ್ಜಿ ಪಂಡದು ವಚನ ಅನ್ನೆಲ ಚಂದು ಅನ್ನೆಲ ಒಂತೆ ಸಿಮೆಂಟ್ಗೆ ಪೊಯ್ಯೆ ಬೋಡಿತ್ತನು ಅಂಚ ಆ ಪೊಯ್ಯನು ಪೂರ ಗಾಯ್ತೊಂದಿತ್ತೇರು ಅಂಚನೆ ಮನೋಜ್ ಅನ್ನೆ ಗೋಡೆ ಹಾಕನೆದ ಒಂತೆ ಅರು ಪೂರ ಬಾಕಿತ್ತನು ಅಂಚ ಐನು ಮಂತೊಂದಿತ್ತೇರು ಅಂಚ ಧನುಷ್ ಆರೆಗೆ ಕೋಲು ಪೂರ ಪತ್ತದು ಕೊರೊಂದಿತ್ತೆ ಐರ್ದು ಬುಕ್ಕ ಯಾನ್ ಒಂಜಿ ಪುಡೆತ್ತ ಎಲ್ಲಿ ಆರು ಪೂರ ಫಿನಿಶ್ ಮಂತದು ಬುಕ್ಕೊಂಜಿ ಪುಡೆಟ್ ಎಲ್ಲಿ ಸಾರ್ನೆ ಪೂರ ಆರು ಪೂರ ಮನ್ಪೆರ ಫಿನಿಶ್ ಮನ್ಪೆರ ಬಾಕಿ ಇತ್ತನು ಅಂಚ ಐನು ಪೂರ ಮಲ್ತೊಂದಿತ್ತೆ ಮನೋಜ್ ಅಣ್ಣನಾಗ್ಲು ಆರು ಪೂರ ಐನೆರ್ದು ಬುಕ್ಕ ಸ್ಟ್ಯಾಂಡ್ ದೆಪ್ಪನ ಪಂಡದು ಧನುಷ್ ಮಿತ್ತಿರ್ದು ಬಿಚ್ಚಾದ ಕೊರೊಂದಿತ್ತೆ ಅಂಚನೆ ಮನೋಜ್ ಅನ್ನೆ ಐನು ಪೂರ ದೆತ್ತದು ಸೈಡ್ ಪೂರ ದೀಡೊಂದಿತ್ತೇರು ಅಗ್ಲೇನಲ್ಲಿ ಅವು ಬೇಲೆ ಒಂದಿತ್ತಲೆಕಾನೆ ಎನ್ನ ಈ ಪೆಡೆ ಅವು ಪೂರ ಒಂಜಾರು ಅದು ಐರ್ದು ಬುಕ್ ಒಂಜಾರು ಇತ್ತನು ಬಾರಿ ಬಂಗ ಇತ್ತನು ಅಲ್ಲಿ ಮನ್ಪೆರಾಗ ಒಂಜಿ ಚಿಮಿನಿದ ಬತ್ತನ ಗೋಡೆ ಇತ್ತನು ಅಂಚ ಐತಾರುಕು ಬಗ್ಗದು ಸಿಮೆಂಟ್ ಪೂರ ಮೆತ್ತದು ಸ್ಪಾಂಜ್ ಪೂರ ಪಾರ್ದ ಫಿನಿಶ್ ಮನ್ಪನಾಗ ಸೊಂಟನೆ ಬೇರೆ ಹಾಕದಂಡು ಕೆಲವುದಾಗ್ಲಿ ಫೇಸ್ಬುಕ್ ಇಡ್ಲ ಇನ್ಸ್ಟಾಗ್ರಾಮ್ ಇಡ್ಲ ಕಾಮೆಂಟ್ ಅಂತಿತ್ತೇರು ನಿಕ್ಲ ಎಂಚಿನ ಮಾರ ಪರ್ಪುಂಜದ ಬೇಲೆ ಮುಗಿತ್ತೆ ಜಾ ಪಂಡದು ಅವು ಬೇಲೆ ಮನ್ಪುನ ಪಂಡ ಒಂಜಿ ದಿನಟ್ ರಡ್ಡು ದಿನಟ್ ಮುಗಿಯರಾಗ ಎಂಕ್ಲ ಪೋದಲ್ಲಿ ಪೇಪರ್ ಅಂಟ ಬುನತ್ ನಿಗ್ಲೆಗ್ ಒಂಜಿ ರಡ್ಡು ಸೆಕೆಂಡ್ ಟೈಪಿಂಗ್ ಮಂತದು ಕಾಮೆಂಟ್ ಮನ್ಪೇರಾಗ ಸುಲಭ ಆಪುಂಡು ಅಂಡ್ ಆ ಬೇಲೆಲೆನು ಮಲ್ಪುನಾಗ್ಲೆಗೆ ಗೊತ್ತು ಏತ್ ಬಂಗ ಆಪುಂಡು ಪಂಡದು ಇಂದು ಪೂರ ಕಾಮೆಂಟ್ ಮನ್ಪುನಾಗ್ಲು ಇಲ್ಲಿ ಕಟ್ಟದು ಐನ ಅನುಭವಲ ಇಜ್ಜಿ ಒಂಜಿ ರೆನೋವೇಷನ್ ಮನ್ಪದು ಐತ ಅನುಭವ ಇಜ್ಜಿ ದಾಲ ಇಜ್ಜಿ ಮುಗುಲು ಕ್ರೇತೇರು ಕುಲ್ಲು ನಾಡೆಗೆ ಒಂಜಿ ದಿನಟ್ ರಡ್ಡು ದಿನಟ್ ಕಟ್ಟದ ಆಪುನ ದಾಯ್ತ ಮಾಡಂಗೋಲು ಕಟ್ಟುನಾನ ಐಟ್ಲ ಒಂಜಿ ಇಲ್ಲದ ರೆನೋವೇಷನ್
ಮನ್ಪಬನ ಪಂಡ ಇಲ್ಲದ ದನಿನಗ್ಲೆಗ್ ಜಾಸ್ತಿ ಮಂಡೆ ಹೆಚ್ಚಾನೆ ಆಪುಂಡು ಉದಾಯಿಗೆ ಪಂಡ ಬಜೆಟ್ನು ಲಾಸ್ಟ್ಗೆ ಲೆಕ್ಕ ಪಾಡೊಂದು ಹೋನಾಗ ಬೇಲೆಗೆ ಬೋಡಾಪುನ ಮೆಟೀರಿಯಲ್ ಇರ್ದು ಜಾಸ್ತಿ ಲೇಬರ್ಗ್ ಖರ್ಚು ಆಪುಂಡು ಒವುಲ ಲೆಕ್ಕಾಚಾರ ಇಜ್ಜಿ ಪೊಕ್ಕಡೆ ಬತ್ತದು ಸೀದಾ ಬರ್ಪುನ ಕಾಮೆಂಟ್ ಮನ್ಪುನ ಕುತ್ತ ಕುಲ್ಲುನತ್ತು ಪರ್ಪುಂಜದ ಸೈಟಡ್ ದಿಂಜ ದಿನ ಬೇಲೆ ಆಯ್ನ ಅಂದು ಅಂಡ ಅಂಚನೆ ಬೇಲೆಲ ಇತ್ತಂಡು ಬುಕಯ್ಯಾನು ದಿನಕ್ಕೊಂಜಿ ಪ್ಲೇಸ್ಗೆ ಪೋದು ವ್ಲಾಗ್ ಮಂತೊಂದು ಕುಲ್ಯರಾಗ ಎನ್ನ ಟ್ರಿಪ್ ವ್ಲಾಗ್ ಅತ್ತು ಅವು ಅಲ್ಲೇ ಇಪ್ಪಡು ಮುಕ್ಲೆಗೆ ಏತ್ ಪಂಡನ್ಲ ಆತೆ ಅಂಚ ಇಂಕ್ಲ ಆತ್ ಬೇಲೆ ಅದು ಈ ಪೆಡೆ ರಾಮಚಂದ್ರ ಅಣ್ಣನಲ ಕರಣ್ಣಲ ಅರೂಪುರ ಮಂತದು ಗೋಡೆ ಹಾಕದು ಐಕ್ ಒಂಜಿ ಫೀಟ್ ಐಟ್ಗೆ ಗ್ರೌಟ್ ಪುರ ಕೊರ್ದು ಲೀಕೇಜ್ ಆವಂದ ಲೆಕ್ಕ ಗ್ರೌಟ್ ಪುರ ಕೊರ್ದು ಐನು ಫಿನಿಶ್ ಮಂತದು ಐರ್ದಕ್ಕ ವನಸ್ಸಿಗೆ ಪೊರ್ತಾಂಡ್ ಬಂದದು ಸೀದಾ ವನಸ್ಸಿಗೆ ಪೋಯ ವನಸ್ಸಾದು ರೆಸ್ಟ್ ಪುರ ಮುಗಿನಿರ್ದು ಬುಕ್ಕ ಮನೋಜ್ ಅನ್ನೆ ಎಂಕ್ಲೊಟ್ಟಿಗೆ ಅರು ಮಲ್ಪೆರಾಗ ಸೇರೊಂಡೇರು ಅಂಚ ಆರ್ಲ ಯಾಲ್ನ ಧನುಷ್ಲ 3 ಜನ ಸೇರ್ದು ಒಂಜಿ ಪುಟೆತ್ತ ಅರೂಪುರ ಮಲ್ಪೆರಾಗ ಸುರು ಮಲ್ತ ಅಂಚಾರು ಟಾಪ್ ಪುರ ಪಾರ್ದು ಐರ್ದ ಬುಕ್ಕ ಸೈಡ್ ಪುರ ಸಿಮೆಂಟ್ ಮೆತ್ತದು ಐನು ಫಿನಿಶ್ ಮಂತೊಂದಿಪ್ಪನಾಗ ಯಾನೊಂಜಿ ಸೈಡ್ ಅರೂಪುರ ಮನ್ಪೆರಾಗ ಬಾಕಿ ಇತ್ತನ ಅಂಚ ಐನು ಯಾನ್ ಫಿನಿಶ್ ಮಲ್ತೊಂದಿತ್ತೆ ಕರಾನ್ ಮಧ್ಯಾಹ್ನದ ಬುಕ್ಕ ಫೌಂಡೇಶನ್ ಹಾಕುನ ಪಂಡದು ಐನ ಸೈಡ್ ದ ಮಣ್ಣನ್ನು ಪುರ ಒಕ್ಕುದು ಎತ್ತೊಂದಿತ್ತಲೆ ಕಾನೆ ರಾಮಚಂದ್ರನ್ನೇ ಸನ್ಸೆಟ್ ಒಂಜಿ ಸಾರ್ನೆ ಬಾಕಿ ಇತ್ತಂದು ಅಂಚ ಐಕ ಪರಾಜಿ ಪುರ ಸೆಟ್ ಅಂತದು ಐನ ಹಾಕೊಂಡಿತ್ತೇರು ಎಂಕ್ಲನ ಒಂಜಿ ಸೈಡ್ ದ ಗೋಡೆದ ಟಾಪ್ ಪುರ ಪಾರ್ದು ಐನು ಫಿನಿಶ್ ಮಂತೊಂದಿಪ್ಪನಾಗ ಈ ಪೆಡೆ ಕರಣ್ನ ಫೌಂಡೇಶನ್ ಸಿಮೆಂಟ್ ಪುರ ಹಾಕದು ಐನು ಸಾರ್ನೆ ಮನ್ಪೆರ ಸುರು ಮಲ್ಪುನಾಗ ಈ ಪೆಡೆ ರಾಮಚಂದ್ರಣ್ಣನ ಸನ್ಸೆಟ್ ದ ಸೀಲಿಂಗ್ ಪುರ ಹಾಕದು ಐಕ ಬುರ್ನಸ್ಬಾರ್ದು ಐನು ಫಿನಿಶ್ ಮಂತೊಂದಿತ್ತೇರು ಎಂಕ್ಲ ಆರೂಪುರ ಮನ್ಪುನಾಗ ಗಡಿ ಗಡಿ ಬರ್ಸ ಬರೊಂದಿತ್ತಂಡು ಅಂಚ ಟರ್ಪಲ್ಗೆ ಒಂತ ಇಟ್ಟಿಗೆ ಆವಡಿತ್ತಂಡು ಅಂಚ ಇಟ್ಟಿಗೆನೆ ಚಂದು ಅನ್ನೆಲ ಧನುಷ್ಲ ಶಿಫ್ಟ್ ಮಂತದ್ದು ಕೊರಿಯರ್ ಮಿತ್ತಿಗೆ ಅಗ್ಲೇನ ಅಲ್ಲಿ ಅವು ಬೇಲೆ ಒಂದಿತ್ತಲೆ ಕನೆ ಯಾನ್ಲ ಮನೋಜ್ ಅನ್ನೆಲ ಒಂಜಿ ಸೈಡ್ ದ ಅರುಣಪುರ ಮಂತದ್ದು ಐನು ಫಿನಿಶ್ ಮಂತದ್ದು ಐನು ಕ್ಲಿಯರ್ ಮಂತೊಂದಿತ್ತ ಈ ಪೆಡೆ ರಾಮಚಂದ್ರನೇ ಸನ್ಸೆಟ್ ದ ಟಾಪ್ ಪುರ ಪಾರ್ದು ಐತ ಅರುಣಪುರ ಮಂತೊಂದಿತ್ತೇರು ಅಂಚನೆ ಚಂದು ಅನ್ನ್ಯಾರೆಗ್ ಸಿಮೆಂಟ್ ಪತ್ತೊಂದಿತ್ತೇರು ಕರಾನ್ ಒಂಜಿ ತುಂಡುನು ಸಾರ್ನೆ ಪುರ ಮಂತದ್ದು ಐರ್ದ ಬುಕ್ಕ ನನೊಂಜಿ ಪುಡೆಕ್ ಸಾರ್ನೆ ಮನ್ಪೆರ ಸಿಮೆಂಟ್ ಪುರ ಹಾಕೊಂಡಿತ್ತೆ ಧನುಷುಲ ವಚನ ಅನ್ನೆಲ ಎಂ ಸ್ಯಾಂಡ್ ಪುರ ಮಿಕ್ಸ್ ಮನ್ಪೆರ ಸುರು ಮಂತೇರು ಅವು ದಾಯಿಗ ಪಂಡ ಕಿಚನ್ ರ್ಯಾಕ್ಗೆ ಸೆಂಟ್ರಿಂಗ್ ದಾಗಲೆ ಪಲಾಯಿ ಪುರ ಹಾಕದು ಪೋದಿತ್ತೇರು ಅಂಚ ಐಕ್ ಕಾಂಕ್ರೀಟ್ ಎಂಕ್ಲೆಗ್ ಪಾಡ್ಯಾರ ಮಂಡದಿತ್ತೇರು ಅಂಚ ಐನು ಧನುಷ್ ಪುರ ಮಿಕ್ಸ್ ಮಂತದು ಕೊರೊಂದಿತ್ತೆ ಅಂಚನೆ ವಚನನ್ನೇ ಐನು ಪೂರ ಕೊಂಡೋದು ಕೊರೊಂದಿತ್ತೇರು ಅಂಚ ವಚನನ್ನೇ ಕಾಂಕ್ರೀಟ್ ಪುರ ಕೊಂಡೋದು ಕೊರ್ಲೆಕಾನೆ ಐನು ಮೇಸ್ತ್ರಿಗಳು ಬಯ್ಯಾನ ಬತ್ತಿತ್ತೇರು ಅಂಚ ಆರು ಕ್ರ್ಯಾಕ್ಗೆ ಕಾಂಕ್ರೀಟ್ ಪುರ ಪಾರ್ದು ಐನು ಲೆವೆಲ್ ಮಂತದು ಐನು ಫಿನಿಶ್ ಮಂತೊಂದಿತ್ತೇರು ಅಂಚ ಬಯ್ಯಾನಾಗ ಸಾಧಾರಣ ಪ್ಯಾರಪೀಟದ ಮಿತ್ತದ ರೂ ಬೊಕ್ಕ ಕೆಲವು ಬೇಲೆಲು ಪುರ ಪಿದೈದ ಸಾಧಾರಣ ಮುಗಿಯಂಡು ಅಂಚ ಐನು ಎಂಕ್ಲ ಬೇಲೆ ಪುರ ಫಿನಿಶ್ ಆವಂದು ಬತ್ತಲೆಕಾನೆ ಈ ಪೆಡೆ ರಾಮಚಂದ್ರಣ್ಣನ ಶೇಡ್ಗೆ ಪುರ ಗ್ರೌಟ್ ಪುರ ಕೊಡ್ದು ಆರ್ನ ಬೇಲೆಲ್ನ ಆರು ಫಿನಿಶ್ ಮಂತದು ಕ್ಲಿಯರ್ ಮಂತೇರು ಅಂಚನೆ ಬಯ್ಯಾನಾಗ 10-15 ಗೋಣಿ ಸಿಮೆಂಟ್ ಬತ್ತಿತ್ತಂಡು ಅಂಚಾಯಿನ ಕರನ್ ಪತ್ತಿರ್ಲೆಕಾನೆ ವಚನನ್ನೇ ಚಂದು ಅನ್ನೆ ಅಂಚನೆ ಧನುಷು 3 ಜನ ಸೇರ್ದು ಉಲಾಯಿ ಪೂರ ಅಟ್ಟಿ ಪಾಡ್ಯಾರು ಐರ್ದ ಬೊಕ ಸ್ಟ್ಯಾಂಡ್ ರಿಟರ್ನ್ ಮಲ್ಪುನ ಪಂಡದು ಮಾತೆರ್ಲ ಸೇರ್ದು ಗಾಡಿಗೆ ಲೋಡ್ ಮಂತ ಅಂಚ ಇಂಕ್ಲ ಲೋಡ್ ಮಂತೊಂದಿಪ್ಪುನಾಗ ರಾಮಚಂದ್ರನ್ನೇ ಕರನ್ ಅಲ್ಪೊಂತೆ ಬೇಲೆ ಬಾಕಿ ಇತ್ತಂಡು ಅಂಚ ಐನಾರು ಫಿನಿಶ್ ಮಲ್ತೊಂದಿತ್ತೇರು ಅಂಚ ಎಂಕ್ಲ ಇನಿತ್ತ ಈತ್ ಬೇಲೆನ್ ಮಂತದು ಸೀದಾ ಇಲ್ಲಡೆಗ್ ಪೋಯ ಅಂಚನೆ ಏರ್ ಮಾತ ವಿಡಿಯೋನು ಎಂಡ್ ಮುಟ್ಟ ತುಯ್ಯಾರು ಅಗ್ಲು ಪೂರ ವೈಜಿ ಪಂಡದೊಂಜಿ ಕಮೆಂಟ್ ಮನ್ಪೊಲೆ.